ಎಸ್, ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗೆ ಸ್ಥಳೀಯ ಮಹಿಳೆ ಉಷಾ ಅವರು ನೇರ ಸಂಪರ್ಕದಲ್ಲಿದ್ದಾರೆ. ನಮಸ್ಕಾರ ಅಕ್ಕ. ನಮಸ್ಕಾರ. ಇಂಚೊಲ್ಲರು ಸೌಖ್ಯ ಉಲ್ಲ ಸೌಖ್ಯ ಉಲ್ಲರ. ಈ ಸರ್ತಿ ಇಂಚ ಎಡ್ಡೆ ಮರವಾಯಿ ತಿಕ್ಕದನ ಈ ಸರಿ ಪಂಡ ಈ ಸರಿ ಮಸ್ತ್ ಬಂಗಾಣಗಲೆಗ್ ದಾಯಗ ಮರವಾಯಿಲೆಜ್ಜಿ ಮೀನ್ಲೆಜ್ಜಿ ಸರಿ ದಾಯಗ್ ಬಂಗಾಯಿನಿ ಪಂಡ ಎಷ್ಟ ಪಂಡ ಎಂಗನ ಮರುಳುಗಾರಿಕೆ ನೆಟ್ಟೆ ಅವನುಂದತೆ ಐತ ಪಂದೆ ಜಿಂಜ ಬಂಗಾಯಿನಿ ಅಂಚ ಪಂಡದ ನಿಕ್ಲ ಮರವಾಯಿ ಪೆಜ್ಜಂದು ಪೋಯರ ಎದುರು ಪೋಯರ ಆಪುಜಿ ಇದ್ದಿಜ್ಜಿ ಪಂಡ ಮರುವಾಯಿ ತೆಪ್ಪುನ ಮೇಲೆ ಪೂರ ಮಲ್ಲ ಮಲ್ಲ ಗುರಿ ಪುರೊಂಡು ಅಲ್ಪ ಪೋರನೆ ಕಷ್ಟ ಒಂಜಿ ಮೀನಿಗೆ ಪೋಂಡ ಮೀನ್ ಬಲೆ ಪುರ ಪೋದ ಐಕೆ ಗುರಿ ತೊಲೆ ಉಂಟು ಅಂದ್ರೆ ಬದಲ ದುಂಪು ಹೋಗ್ತದೆ ಅಂಚ ಇತ್ತ ಬಂದಲ್ಲ ಮೀನುಗಳ ಕಷ್ಟ ಈ ಸರಿ ಇಂಜ ಕಷ್ಟ ಪನೋಲಿ ಇಂದು ಈರ್ ಏತ್ ವರ್ಷ ಈ ಮರವಾಯಿ ಪೆಜ್ಜ ಅಂತಾರ ಎಂಕುಲೊಂಜಿ 20 ವರ್ಷದಿಂದ ಪೋಪ ಸರ್ ಪಂಡೆಂಗಳ ದುಂಬು ಅಮ್ಮನ ಕುಲು ಅಜ್ಜಿನ ಪೂರ ತುದ್ದೇಟೆ ಕೆಲಸ ಮಲ್ತೊಂದಿತ್ತೀನಿ ಎಂಕುಲು ಇತ್ತ ಶಾಲೆ ಪೂರ ಬುಡಿ ಬಕ್ಕ ಒಂದಕ್ಕೆ ಪೋರ ಸುದೇತಾನೆ ಕಸಬ್ ಮಲ್ಪುನ್ ಸುದೇತಾನೆ ಕಸಬು ಮಂತೊಂತಾರ ಅತೆ ಸುದೇನೆ ನಂಬುದು ಬದುಕು ನಕಲ್ನಿಕಲ್ ಅಂದ್ ಸರ್ ಎಂಕುಲು ಒಂದೇನೆ ನಂಬುದು ಬದುಕು ಸರ್ ಇತ್ತೆ ಒಂಜಿ ದಿನ ಮರವಾಯಿ ಪೆಜ್ಜರೆ ಪೋಯರ್ನಾಂಡ ಇತ್ತೆ ಕರಿನ ವರ್ಷದ ಬುಡುಕ ಆಯ್ತು ದುಂಬು ಮಾತ ನಿಖಿಲೆಗೆ ಸಾಧಾರಣ ಒಂಜಿ ಏತ್ ಸಂಪಾದನೆ ಅವಂತನಕ್ಕ ದುಂಬವೇ ಸರ್ ಎಂಕುಲೊಂಜಿ ಕಾಂಡಪುರ ಪೋಪತೆ ಹೋದ್ ಒಂಜಿ ಗಂಟೆ ಎಂಕುಲ್ದಲ್ಲ ಇರುವ 30 kg ದೆತ್ತೊಂದಿತ್ತ ಪಂಡ ಒಂಜೊಂಜಿ ಬಟ್ಟಿ ಅವು ಒಂಜಿ ಇಲ್ಲ ಬಟ್ಟಿ ಉಂಡ ಇಟ್ಟು ಒಂಜೊಂಜಿ ಬಟ್ಟಿ ದೆತ್ತೊಂದಿತ್ತ ಇತ್ತ ಕಾಂಡೆ ಪೋದು ಮಧ್ಯಾಹ್ನ ಮುಟ್ಟ ದೆತ್ತಿನಲ್ಲಿ ಒಂಜಿ ಅರ್ಧ ಬಟ್ಟಿಲ ತಿಕ್ಕು ಜಗಲೆ ಕಾಂಡೆ 6 ಗಂಟೆ ಪೋದು ಮಧ್ಯಾಹ್ನ 2 ಗಂಟೆ ಮುಟ್ಟಲ್ಲ ಅರ್ಧ ಬಟ್ಟಿಲ ತಿಕ್ಕುಜಿ ಪಂಡವು ಇಂಚ ಲೆಕ್ಕದ ಜಾಸ್ತಿ ಪೊಯ್ಯದೆತ್ತದ ಅಲ್ಪೈತೆ ಮರವಾಯಿ ಉಂತುಜಿಂದ ದಾನೆವು ಅಂದು ಸರ್ ಪಂಡ ಮರವಾಯಿ ಉಪ್ಪುನ ಜಾಗೆಡೆ ಪೂರ ಮಗು ಪೊಯ್ಯ ದೇರತೆ ಬಕೈಟ್ ಓಲ ಎಡೆಕೆಡೆಕಡು ಪೂರ ಒರಿಜಿನೇಟ್ ಸಿಟ್ಟೆಂಗುಲು ಪೋಂಡ ಒಂಜೊಂಜಿ ಪೆಜ್ಜಲ ಸಿಕ್ಕು ಒಂದೆಂಗುಲು ದುಂಬು ಗೋರ್ತಲೆ ಗೋರ್ನತೆ ಅಪಗ ಅರ್ಧ ಗೋರ್ತಲೆ ಸಿಕ್ಕೊಂಡಿತ್ತು ನಿತ್ತೆ ಕೈಟ್ ನಮ್ಮ ಪತ್ತರ ಪೋಂಡಲ ಸಿಕ್ಕುಜಿ ಅವಳ ದೂರ ದೂರೋಡು ಒಂಜೊಂಜಿ ಪೆಜ್ಜೋಡು ಬೊಕ ಐತೆ ಈ ಪೊಯ್ಯ ದೆಪ್ಪನಕಲ್ ಮಲಮಲ್ಲ ಗುಂಡಿ ಬಂತ ಪಾಡ್ದೆರ್ಗತ್ತ ಅಂದು ಗುಂಡಿ ಪಂಡ ಅರ್ಧ ಗುಂಡಿ ನಮ್ಮ ಪೂರ ಅರ್ಧ ಗುಂಡಿಗೆ ಬೂರು ಏಡುಂಡತೆ ಗುಂಡಿಡೆ ಅಂಚ ಅರ್ಧ ಗುಂಡಿ ಎತ್ತೋ ಸಾರಿ ಎಂಕುಲು ಬೂರ್ದ ಅಂದೆ ಇತ್ತೆ ಅಂಚನೆ ಒಂಜಿ ವೇಳೆ ಗೊತ್ತು ಜನಕ್ಕೆ ಮಿನಿ ಚೂರು ಎದುರು ಪೋಯಿರಂದಾಂಡ ಗೊತ್ತಿ ಜನ ಪೂರಿ ಎರಡು ಆಯ್ತಾ ನೀರಿಗೆ ಬಕ್ಕ ಅತ್ತೆ ಅಕ್ಕ ಇಂಚ ಮಾತ ಸಮಸ್ಯೆ ಆನಾಗ ನಿಕ್ಲ ಊರು ದಕ್ಕಲು ಮಾತ ಡಿಸಿಗ್ ಮಾತದಲ್ಲ ಕಂಪ್ಲೇಂಟ್ ಬಂತ ಜಾರ ಇದು ಸರ್ ಎಂಕುಲು ಪಂಡೆಂಗನ ಕಾರ್ಪೊರೇಟರ್ ಪುರ ಎಂಗಲೆ ಮಸ್ತ್ ಸಹಕಾರ ಕೊಡ್ತೇರು ಎಂಕುಲು ನಮ್ಮ ಶಾಸಕರ ನಡೆಗ್ಲ ಪೋತ ಆರ್ಲ ಎಂಗಲೆ ದಿಂಜ ಸಹಕಾರ ಮಲ್ದೇರು ಪಂಡ ಅರ್ನಂಚಿ ಪೋಯಿನ ಅಪ್ಪಗೊಂಡತೆ ಒಂಜಿ 2 ದಿನ ಉಂಟದಿತ್ತೇರು ಮಕ್ಕಳು ಆರ್ಲ ಫೋನ್ ಮಂತದ್ದು ಅರ್ನ ಮಿಸ್ಸಿದಕಲ್ಲಿ ಪುರ ಫೋನ್ ಮಂತ್ ಪಾಸ್ ಎದ್ದು 2 ದಿನ ಉಂಟೆ ಉನ್ನು ಪಂಡ ಮಕ್ಕಳು ಅಕ್ರಮ ಮಂತುನತೆ ಪಂಡ ಡಿಸಿ ನಕುಲ ಪಂಪೇರ್ ನೆಟ ದೆಪ್ಪರೆ ಇಜ್ಜಿ ಬಂದು ಅಕನ್ನ ಒಂದೆಟ್ ತೋಜದೆ ಎಂಗಲೆಗ್ ಅಕನ್ನ ಒಂಜಿ ಪೇಪರ್ ಉಂಡತೆ ಈ ಸೈಡ್ ದೆಪ್ಪರೆ ಇಜ್ಜಿ ಬಂದ ಮಕ್ಕಳೊಂದು ಅಕ್ರಮ ಪಂಡ ಕಂಡದು ದೆಪ್ಪು ಮಕ್ಕಳು ಕಂಡದು ದೆಪ್ಪುನಿ ನಿಖಿಲ್ ಪೋದು ದೂರ ನಿಖಿಲ್ ಪೋದು ದೂರ ಕೊರ್ನಾನಿ 2 ದಿನ ದೆಪ್ಪು ಜೇರು ಆತೆ 2 ದಿನ ಉಂಟದಿತ್ತೇರು ಪಂಡ ಇತ್ತೆ ತುಲೆ ಇತ್ತು ದೆಪ್ಪರಿಜ್ಜಿ ಅಂಚ ಉಂಟದೇರು ಬಕ್ಕ ಮರಿಯಲ್ಲತೆ ಇತ್ತೆ ಮರಿಯಲ್ಲ ನನ್ನ ಇತ್ತೆ ಅಕ್ಕ ಇತ್ತೆ ಸೆಪ್ಟೆಂಬರ್ ಅನ್ನಾಗ ಬೇರೆ ಸುರುಮನ್ ಪೂಜಾರ ಇಂಚನೆ ಅಂದವೆ ಪಂಪೇರೆ ಇತ್ತೆ ಸುರು ಮನ್ಪೇರ್ಗೆ ಎಂಕುಲು ಬಂದ ನನ್ನ ದೆಪ್ಪರೆ ಬಲ್ಲಿ ಬಂದ ಎಂಕುಲು ಇತ್ತವೆ ಹೋರಾಟ ಮಂತ ಒಂದುಲ್ಲಾಕು ದೆಪ್ಪರೆ ಬಲ್ಲಿ ಬಂದು ನಿಖಿಲ್ ಹೋರಾಟ ಮನ್ಪನಾಗ ಮತ್ತ ನಿಖಿಲ್ ಜೋರ್ ಮನ್ಪೇರೆ ಬರ್ಪೂಜಾರ ಪೊಡಿ ಪಾಯರ ಮತ್ತ ಪೊಡಿ ಪಾರೆ ಬಂದ ಎಂಗನ ಕೆಲವು ಜನಕ್ಲೆ ಪೋಡೆ ಪರೆ ಬೈತೇರು ಆದಾದೆ ಸರ್ ಎಂಕುಲ್ ಪಂಡಾವೇನ್ ಸುದೇನತೆ ನಂಬುದು ಪುನು ಎಂಕುಲು ಐಕೋಸ್ಕರ ಹೋರಾಟ ಮನ್ಪುಡು ಎಂಕುಲು ಹೋರಾಟ ಪಿದಡ್ ನಕುದ ಲಕ್ತು ಎಂಕುಲು ಬಡವೇರು ಎಂಕುಲು ಅವೇನ್ ನಂಬುದು ಪುನ ಹಾಕುಲು ಆನೆಗಲೆ ಹೋರಾಟ ಪುರ ಪೋರ ಇಷ್ಟಲೆಜ್ಜಿ ಎಂಕುಲು ಕಾನೂನು ಪ್ರಕಾರನೇ ಪೋಡಂದಿತ್ತೆ ಪೋನುಲ್ಲ ಅಷ್ಟೇ ಮತ್ತೆ ಕಾನೂನು ಪ್ರಕಾರವಾದ ಪೋಲೆ ಅಂಡ ಕಾನೂನು ಪ್ರಕಾರವಾದ ಪೋಪನ ಸಂದರ್ಭಡ್ಲ ನಿಖಿಲೆಗ್ ನಿಖಿಲ್ ಈ ಸುದೆ ಹಿಡಿದು ದೆತ್ತು ಕೊರಪನಂಚಿನ ಮರವಾಯುಪ್ಪು ಮೀನುಪ್ಪು ಐನು ಮಾತ ಆರಾಮಡು ಕುಲೊಂದು ತಿನ್ಪುನಂಚಿತನ ಜನ ಒಳ್ಳೆರತ್ತ ಕುಡ್ಲ ಪೆಂಟೆದಾಕಲ್ ಅಕಲ್ಲ ನಿಖಿಲೆ ಚೂರು ಬೆಂಬಲ ಕೊರೊಡ್ಚ ಅಂದವು ಕೊಡು ಅವ ಅಕುಲೆ ಮಲ್ಲ ಮನಸ್ ಮನ್ಪೋಡು ಅವೆ ನೆಂಕುಲ್ದಾಲ ಪಂಪ್ಲಕ್ಕಿಜ್ಜತೆ ನಿಖಿಲ್ ಪಂಡನ ಒಂತೆ ಕೇನುಡು ಅಂಕ್ಲೆಗ್ ಕೇನೋಡು ಅವೆ ಆಸೆ ಎಂಕಲೆ ಸಾಕಾರ ಮಾತಾಡು ಎಂಕಲೆಗ್ ಗಲಾಟೆಗ್ ಆವಡು ಅವು ದಾಲ ಮಂತ್ ದಾಲಂಗಲೆ ತಿಕ್ಕು ಜಾವ ಗೊತ್ತು ಐಕತೆಂಗುಲು ಕಾನೂನು ಪ್ರಕಾರ ಪೋಂದುಲ್ಲ ಆಡ ಕಾನೂನು ಪ್ರಕಾರ ಪೋಂಡೆಂಗಲೆ ದಾಲ ಮುಖಲ್ನ ಮುಂದೆ ಇಜ್ಜಿಡ ಬೇಜಾರಾಪುಜಿ ಪನ್ಲೆಗೆ ಖಂಡಿತ ಬೇಜಾರಾಪುಂಡು ಬೇಜಾರಾಪುಂಡು ಐಕೆ ಪನ್ಯಾನ ಊರದಕ್ಕಲ್ಲ ಅಂತ ನಿಖಿಲೆಗ್ ಸಪೋರ್ಟ್ ಆದ ಉಂತೋಡು ಒಂದು ಇತ್ತೆ ಸಾಧಾರಣ ಊರ್ದಾಕಲು ಉಲ್ಲೇರು ಸಪೋರ್ಟ್ ಪೂರ ಉಲ್ಲೇರೆ ಸರಿ ಎಂಕುಲ್ಲ ಪನ್ಪಿ ನಮ್ಮ ಎಡ್ಡೆಡೆ ಪೋಯಿ ಕಾನೂನು ಪ್ರಕಾರನೇ ಪೋಯಿ ಪಂದು ಇತ್ತೆ ಮುಟ್ಟಲ ಕುಲ್ದ ಇಜ್ಜಿನ ಎಂಕುಲು ಅಕುಲು ಆಮೆಟ್ಟು ಎಂಕುಲು
ಎಂಕುಲು ಒಂಜಿ ಮೇಟ್ ಎಟ್ಟಿ ಪೂರ ಪತ್ತುವತೆ ಮರವಾಯ್ ದೆಕ್ಕುವತೆ ಅಕುಲೆಂಗನ ಬರಿಟೆ ಗುರಿ ಮಂತೊಂದುಲ್ಲೆ ಎಂಕಲೇನ ಅವು ಕೆಲ್ಸ ಬೈದಿನ ಕುಲೆ ಗೆನ್ಪು ಜೇರ್ ಗೊತ್ತಾಂಡ ಅಲ್ಪ ಕೆಲ್ಸ ಮಂತನ ಕುಲೆ ಅತೆ ಎಂಗುಲು ಏತೋ ಸರಿ ಅಕಲ್ನ ಎದುರುಡ್ಲ ಪೂರ್ದ ಉಂಟ ಒಂದು ತೆಲಿಪುನ ಪೂರ ಸೀನ್ ಅಂಚ ಪೂರ ಉಂಡೆಂಗನ ಅಲ್ಪ ಚ ಚ ಚ ಚ ಚ ಚ ನಿಕಲ್ ಊರ್ದ ಅಕಲ್ ಪಿದೈದ ಊರುಡ್ದ ಬೈದನ ಅಕಲ್ ಬೇಲೆ ಮನ್ಪೆರೆ ಅಂದ್ ಅಕಲ್ ನಿಕಲೆಗ್ ಆಪನ ಅನ್ಯಾಯನ ತೂದು ತೆಲಿಪುವೆರು తెలిపారు పండి అక్కలేక గొత్తించతే నిజవాద ఎంగన కష్ట గొత్తుకోడు పొయ్య దెక్కోవేరతే దన్నాకులు అక్కలే గొత్తుకోడు అప్పుడు ಕೆಲವೇರ ಎಂಗನ ಊರು ದಕ್ಕುಲೆ ಗೊತ್ತಂಡೆ ಅಕ್ಕಲೆ ಗೊತ್ತುಕೋಡು ಎಂಗಲೆಗೆ ಏತ್ ಕಷ್ಟ ಪಂಡ ಅಕ್ಕಲೆಗ್ಲ ಅನುಭವ ಉಂಡವು ಮೀನುಗಾರಿಕೆದ ಆಡ ಅಕ್ಕ ಕೆಲ್ಸ ಬರ್ತಿರತ್ತೆ ಅಕ್ಕಲು ಅವ ಊರು ದಕ್ಕುಲು ಅಕ್ಕಲೆ ಖಾಲಿ ಐತ ಮಾತ್ರ ಗೊತ್ತುಕೋಡು ಸರಿ ಅಕ್ಕ ಆಯ್ತಾ ಅಂದ್ ಸರಿ ಸರಿ ನಿಕಲ ಊರದ ಪೊಯ್ಯ ದೆಪ್ಪವನ ಅಕ್ಕಲೆಗೆಲ್ಲ ಒಂತೆ ಅರ್ಥ ಆವಡು ಅಕ್ಕಲೆ ನರಮಾನಿ ನರಮಾನಿ ಆದಿತ್ಯರನಾಂಡ ಅಕಲೆ ನರಮಾನೀರು ಆದಿತ್ಯರನಾಂಡ ಅಕ್ಕಲೆಗೆಲ್ಲ ಅರ್ಥ ಆವಡು ಈ ಭೂಮಿ ಈ ನೀರು ಈ ಪ್ರಕೃತಿ ಪನ್ಪನ ಮಾತೆರೆಗಳ ಸೇರ್ದನತ್ತೆ ಸೇರ್ದಿನ ಬಕ್ಕ ಎಂಗಲೆ ದೇವರ ಕೊಡ್ತಿನ ಸರ್ ಒಂದು ಪೂರ ದೇವರ ಕೊಡ್ತಾನ ಒಯ್ಪರೆ ಮುಕುಲೇರ್ ಪನ್ಲೆಗೆ ಮೊಕಳ್ಳದಲ್ಲಿ ಎಂಕುಲು ಕಾಸ್ ಕೇಂದ್ರ ಪಾಯನೆ ಸಾಲ ಕೇಂದ್ರ ಪಾಯನೆ ಎಂಕುಲು ಬೆನ್ಪಿನ ಜಾಗ ಮುಕುಲ್ ದಾಯಿಗೆ ಇಂಚ ಅಕ್ರಮ ಅಂತ ಒಂದಿಲ್ಲ ಅಂದು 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 ಪನ್ಲೆ ದೇವರ ಎಂಗಲೆಗೆ ಬೆಂದು ತಿನ್ನರೆ ಕೊಡ್ತಿನತ್ತೆ ಅವು ಅಂದು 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 ಈ ರೀತಿ ನಿಖಲ್ ಬೆನ್ಪುನ ಜಾಗ ಇಂಚಿತ್ತನ ಈತಿತ್ತು ಮಲ್ಲ ಗುಂಡಿ 25 ಫೀಟ್ 30 ಫೀಟ್ ದ ಗುಂಡಿ ಮಂತ ಪಾಡದೇರಿನ ಪಂಡ ಖಂಡಿತ ದೇವೇರ್ಲ ಮೆಚ್ಚಾಯಿರು ದೈವಲ ಮೆಚ್ಚಂದು ಅಕಲೆ ಅಂತ ಎಡ್ಡೆ ಬುದ್ಧಿ ಬರಡು ಇತ್ತ ಈರ್ ಪಣ್ಲೆಕ್ಕ ನನ ಇತ್ತೆ ಪಿರ ಆಗಸ್ಟ್ ಮುಗಿದು ಸೆಪ್ಟೆಂಬರ್ ಆಯರೇನಗ ಪಿರ ಒಂದು ಪೊಯ್ಯ ದೆಪ್ಪನ ಬೇಲೆ ಶುರು ಆಪುಂಡು ಅಪಗೊಂತ ವಾರಟ ಮನ್ಪೋ ಸರ್ ದಯಪಂಡ ಈತ್ತು ಮುಟ್ಟೆ ಮನ್ಸಿನ ಒಂಚೂರ ಮನುಷ್ಯ ಬಕ್ಕ ಕಲೆ ಅರ್ಥ ಓಡತೆ ಒಂಜಿ ಪಾಪದಗನ ಬಂಗ ಕಲೆ ಅರ್ಥ ಇದ್ರೆ ಅಕಲೆ ಮನುಷ್ಯರು ಪನ್ಪುಜಿರ್ ಬಕ್ಕ ಎಂಕಲೆಗ್ಲ ಒಂಚೂರು ಎಂಗನ ಹೋರಾಟ ಮನ್ಪೊಡೆ ಆತ್ನತೆ ಎಸ್ ಎಸ್ ಅಂದ್ ಅಂದಕ್ಕ ಅಂದ್ ಆವಡ್ ತೂಕ ಸೆಪ್ಟೆಂಬರ್ ಆನಗ ದಾನಿ ಮತ್ತ ಆಪುಂಡು ತೂಕ ಸರ್ ಥ್ಯಾಂಕ್ಸ್ ಸರ್